ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್ ಮತ್ತು ಲೈಕ್ ಮಾಡಿ ಶೇರ್ ಮಾಡಿ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ. ಮಾಂಜಿ ಫ್ರೈ ಎಂಚ ಮಲ್ಪುಂಡು ಪಂಡ ನಿಕ್ಲಿ ಅಂತ ತೋಜಾಗರುಳ್ಳೆ ಒಂಜಿ ಲಿಂಬೆದ ಪುಲ್ತ ರಸ ಬೊಕ ರಡ್ಡು ತೆತ್ತಿ ಪಾಡ್ದು ಅವೆಕ್ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಒಂಜಿ 10 ರೂಪಾಯಿದ ಪಾಡ್ದು ಬೊಕ್ಕ ಅವೆಕ್ ಮೀನದ ಫ್ರೈತ ಪೊಡಿ ಒಂಜಿ 10 ರೂಪಾಯಿದ ರಡ್ಡು ಕಟ್ಟು ಬೋಡು 1 ಕಿಲೋ ಮಾಂಜಿ ಫ್ರೈ ಮಲ್ಪೆರೆ 10 ರೂಪಾಯಿದ ಮೀನದ ಪೊಡಿ ರಡ್ಡು ಕಟ್ಟು ಬೋಡು. ರಡ್ಡು ಕಟ್ಟು ಪಾಡದ ಬೊಕ್ಕ ಅವಕ್ಕೆ ಒಂಚೂರು ಮಂಜಲ್ ಪಾಡೋಡು, ಲೈಟ್ ಅದು ಚೂರು ಮಂಜಲ್ ಪಾಡೋಡು. ಬೊಕ್ಕ ಉಪ್ಪು ಪಾಡ್ರಿಜ್ಜಿ ಪೊರ್ಲು ಇಂಚ ಮಿಕ್ಸ್ ಮಲ್ಪೋಡು. ಮಸ್ತ್ ಶೋಕುಡಿ ಪೊರ್ಲು ಮಿಕ್ಸ್ ಮಲ್ತದ್ದು ಒಂದು ಬೇವು ಸೊಪ್ಪು ರಡ್ಡು ಕೋಡು ಬೇವು ಸೊಪ್ಪು ಪಾಡೋಡು. ಬೊಕ್ಕ ಮೀನು ಪಾಡೋದು ಮೀನು ಪಾಡೋದು ಒಂಜಿ ಅರ್ಧ ಗಂಟೆ ದೀಯೋಡು. ಅರ್ಧ ಗಂಟೆ ದೀಂಡ ಕೈಪೆರೆ ಮಸ್ತ್ ಟೇಸ್ಟ್ ಆಪುಂಡು. ಇಂಚ ಶೋಕು ಮಿಕ್ಸ್ ಮಂತದ್ದು ಒಂಜಿ ಅರ್ಧ ಗಂಟೆ ಅಂಚೆನೆ ದೀಂಡ ಬಾರಿ ಶೋಕು ಆಪುಂಡು. ಈ ಒಂಜಿ ಮಾಂಜಿ ಫ್ರೈ ಮಂತ್ರಗಳು ಇಷ್ಟ ಅಂಡ ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಗೈಸ್. ನನ್ನ ಎಂಕ್ಲ ಫ್ರೈ ಮಲ್ಪುಗ ಇಂಚ ತವಕ್ ಒಂಚೂರು ಎಣ್ಣೆ ಪಾಡದು ಬೆಚ್ಚಾದು ಇಂಚ ಒಂಜೊಂಜೆ ಬುಡೋಡು ಮಾಂಜಿ ಇಂಚ ಒಂಜೊಂಜೆ ಬುಡ್ದು ಎಡ್ಡೆ ಕಾಯೋಡು. ಎಡ್ಡೆ ಕಾಯಿ ಬುಕ್ಕ ಪಲ್ಟಿ ಮಲ್ಪೋಡು. ಮಾಂಜಿ ಫ್ರೈ ಮಲ್ಪುಣ ಮತ್ತು ನಿಮಗೆ ಕ್ಲಿಯರ್ ಆಯ್ತಾ? ಮಾಂಜಿ ಫ್ರೈ ಎಂಚ ಮಲ್ಪುಣ ಪಂಡು ಸಾಧಾರಣ 1 ಕಿಲೋ ಮಾಂಜಿದ ಮಾಸಗ್ ಹೆಚ್ಚಿನ ಮಾತ ಪಾಕ ಬಂದು ನಿಗಲಿ ಮಾತ ವೀಡಿಯೋ ತೋಜದ. ಈ ವಿಡಿಯೋನು ಮಾತ ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಸಬ್ಸ್ಕ್ರೈಬ್ ಮನ್ಪ್ಲೆ, ಎಂಚ ಆತನ ಬಂದು ತೂಲೆ ಟ್ರೈ ಮನ್ಪ್ಲೆ ನಿಕ್ಲೆಗಳ ಇಂಚೆನೆ ಮಲ್ಪೊಳಿ. ಓಕೆ, ಬಾಯ್, ಟೇಕ್ ಕೇರ್.